ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜದ ಸ್ಥಾಪಕ ಸದಸ್ಯರು ಓರಿಯಾದ ಇತ್ತೆ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ದ ಗೌರವಾಧ್ಯಕ್ಷರ್ಲ ಆದಿತ್ತಿನ ಇಂಚುಗು ದೇವಿರ್ನ ಪಾದ ಸೇರ್ನ ಗೋಪಾಲಕೃಷ್ಣ ಸೋಮೇಶ್ವರ್ರಿಗ್ ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜ ಬೊಕ್ಕ ಜಂಟಿ ಸಂಸ್ಥೆದ ವತಿರ್ದು ಕೊಲ್ಯ ನಾರಾಯಣಗುರು ಮಂದಿರಡ್ ಸೋಮವಾರ ಮಧ್ಯಾಹ್ನ ನುಡಿನಮನ ಕಾರ್ಯಕ್ರಮ ನಡಪಾಯಿರು. ಓಂ ಶ್ರೀ ಗುರುಭ್ಯೋ ನಮಃ. ದಿವಂಗತ ಶ್ರೀ ಗೋಪಾಲಕೃಷ್ಣ ಸೋಮೇಶ್ವರ ಮೇರು ಕರಿನ 15ನೇ ತಾರೀಕು ದಾನಿ ನಮನ ಅಗಲ್ದು ಪೋತನಂಚಿಂತನ ಪುಣ್ಯಾತ್ಮೇರು ಶ್ರೀಯುತ ಗೋಪಾಲಕೃಷ್ಣ ಸೋಮೇಶ್ವರ ಮೇರು ದಿವಂಗತ ಲಿಂಗಪ್ಪ ಪೂಜಾರಿ ಪುತ್ತಮ್ಮ ದಂಪತಿಲೇನ ಉರುಂಬ ಜೋಕ್ಲೇಡ್ 2ನೇ ಮಗೆಯಾದ ಪುಟ್ಟದು ಬದುಕದ ನಂಚಿಂತನ ಈ ವ್ಯಕ್ತಿ ಭಾರತ್ ಸಂಚಾರ ನಿಗಮ ಲಿಮಿಟೆಡ್ ಸಂಸ್ಥೆಡ್ ಉದ್ಯೋಗಿಯಾದಿತ್ತದು. ತನ್ನ ಉದ್ಯೋಗದ ಸಮಯಡ್ಲ ಪ್ರವೃತ್ತಿಡ್ ಬೇತೆ ಬೇತೆ ಕ್ಷೇತ್ರಡ್ ಒಂಜಿ ಸೇವೆನು ಮಲ್ತನಂಚಿಂತನ ಪುಣ್ಯಾತ್ಮೆ ಮೇರು ರಾಜಕೀಯವಾದ ಶೈಕ್ಷಣಿಕವಾದ ಧಾರ್ಮಿಕವಾದ ಅಂಚನೆ ಬೇತೆ ಬೇತೆ ಕಾರ್ಯಕ್ರಮಲೆಡ್ ತನ್ನನ್ನು ತಾನು ತೊಡಗಿಸ ಒಂದು ಬೈದನಂಚಿಂತನ ಪುಣ್ಯಾತ್ಮೆರು ಆರು ಇನಿತ ದಿನಕಾನಗ ನಮ್ಮೊಟ್ಟಿಗೂ ಇಜ್ಜೇರಂದು ಬನ್ನಗ ಸಂಸಾರಗ ಅಂಚನೆ ಸಮಾಜಗ ಮಾತೆರೆಗಳ ನಮಕೊಂಜಿ ದಿಂಜಾಯರ ಆವಂದನಂಚಿಂತನ ನಷ್ಟ ಆರು 15ನೇ ತಾರೀಕು ದಾನಿ ನಮ್ಮನ್ನು ಬುಡ್ದು ಬೋತೇರು 14 ತಾರೀಕು ದಾನಿ ಅರ್ನ ಅಂತಿಮ ಕ್ರಿಯಲು ನಡತದು. ಇನಿತ ದಿನ ಅರ್ನ 13ನೇ ದಿನ ತಾನಿ ಅರ್ನ ಒಂಜಿ ಉತ್ತರ ಕ್ರಿಯದ ಈ ದಿನೊಟ್ಟು ಅರ್ನ ಕುಟುಂಬಸ್ಥರಾವಡು ಅಭಿಮಾನಿಲಾವಡು ಬಂಧುಲಾವಡು ಇತ್ತೆಷ್ಟುಲು ಮಹಾತೆರ್ಲ ಈ ಪುಡ್ತುಡು ನಮ್ಮ ಒಟ್ಟು ಸೇರೊಂದ ಅಗಲ್ದು ಪೋಯಿನಂಚಿಂತನ ಅರ್ನ ಆತ್ಮಗು ಭಗವಂತೆ ಚಿರ ಶಾಂತಿನ ಅನುಗ್ರಹ ಮಲ್ಪಡ ಬಣ್ಣದು ನಮ್ಮ ನಮ್ಮಿಂಚಿ ದೈವ ದೇವರಡ ನಮ್ಮ ಪ್ರಾರ್ಥನೆ ಮಲ್ಪನಂಚಿಂತನ ಈ ಪೊರ್ತುಡು ಅರ್ನ ಒಡನಾಟ ಅಡಿತದು ಆತ್ಮೀಯರಾದಿತ್ತನಂಚಿಂತನ ಆರ್ಯ ಈಡಿಗ ಮಹಾ ಸಂಸ್ಥಾನಂ ರೇಣುಕಾ ಪೀಠಂ ಸೋಲೂರು ಮಠದ ಮಠಾಧಿಪತಿಲಾಯನಂಚಿಂತನ ಶ್ರೀ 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 ವಿಖ್ಯಾತಾನಂದ ಸ್ವಾಮೀಜಿಲು ಈ ಪೊರ್ತುಡು ನಮ್ಮೊಟ್ಟುಗುಲ್ಲೇರು. ಇನಿತ ಈ ಸಂದರ್ಭಡ್ ಸ್ವಾಮೀಜಿಲು ಅರ್ನ ಬಗೆಟ್ ನುಡಿ ನಮ್ಮನನ್ನು ಸಂದಾಯಿತ ಮಲ್ತದು ಅಂಚನೆ ನಮ್ಮ ಮಾತೆರ್ಲ ಒಂಜಿ ಗಳಿಗೆದ ಮೌನ ಪ್ರಾರ್ಥನೆಯನ್ನು ಸಲ್ಲಿಸಾದು ಪುಷ್ಪಾರ್ಚನೆಯನ್ನು ಮಲ್ಪನ ಮೂಲಕ ಅರೆಗ ಪ್ರಾರ್ಥನೆಯನ್ನು ಸಲ್ಲಿಸೋಗ ಈ ಪೊರ್ತುಡು ನಮ್ಮೊಟ್ಟು ಗುಪ್ಪುನಂಚಿಂತನ ಶ್ರೀ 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 ವಿಖ್ಯಾತಾನಂದ ಸ್ವಾಮೀಜಿ ಮೇರೇನು ಕುಟುಂಬಸ್ಥರ್ನ ಪರವಾದ ಅಂಚನೆ ನಮ್ಮ ಮಾತೆರ್ನಲ ಪರವಾದ ಈ ಪೊರ್ತುಡ್ಯಾನು ಸ್ವಾಗತನು ಮಲ್ತೊಂದು ರೆಡ್ ನುಡಿ ನಮನದ ಪಾತೆರುಡು ಬಣ್ಣದು ಭಿನ್ನಾಯ ಮಲ್ತೊಂದುಲ್ಲ. ಶ್ರೀ ಸೋಲೂರು ಮಠ ಆರ್ಯ ಈಡಿಗ ಮಹಾಸಂಸ್ಥಾನಂ ಶ್ರೀ ರೇಣುಕಾ ಪೀಠದ ಪರಮ ಪೂಜ್ಯ ಶ್ರೀ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿಲು ಪಾತಿರೊಂದು ಕೊಲ್ಯ ಬಿಲ್ಲವ ಸಮಾಜ ಪಂಡ ಗೋಪಾಲಕೃಷ್ಣರ್ನ ಜೀವ ಸಮಾಜದ ಬಗೆಟ್ ಅಪಾರ ಕಾಳಜಿ ಒಂಜಿ ರೀತಿಡ್ ಅರಿನ ಸಂತೃಪ್ತ ಪರಿಪೂರ್ಣ ಜೀವನ ಪಂಡದ ನುಡಿನ ಮನದ ಪಾತ್ರ ಪಂಡೇರು. ಮಹನೀಯ ಚರಿತ್ರಾಯ ಮಮತಾರಹಿತಾತ್ಮನೆ ನಾರಾಯಣ ಶ್ರೀ ಗುರವೇ ನಮಃ. ಆಕಾಶಾತ್ ಪತಿತಂ ತೋಯಂ ಸಾಗರಂ ಪ್ರತಿಗಚ್ಚತಿ ಪಲ್ಲೆಕ
ಹುಟ್ಟು ಮರಣ ಒಂದೊಂದು ಪ್ರಕ್ರಿಯೆ. ಹುಟ್ಟು ಗ್ಯಾರಂಟಿ ಇಜ್ಜಿ ಅಂಡ ಮರಣ ಪನ್ಪುನ ಗ್ಯಾರಂಟಿ. ಹುಟ್ಟಿನೇ ಒಂಜಿ ದಿನ ಪೋಡೆ ಅಂಡ ಪೋಪುನೈತ ಉಲೈ ದಾದಾಂಡಲ ಎಡ್ಡೆ ಕೆಲಸ ಮಲ್ತಂಡ ಇಂಚ 4 ಜನ ಸೇರ್ದು ಒಂಜಿ ಶ್ರದ್ಧಾಂಜಲಿ ಭಗವಂ ಮಲ್ಪನ ಯೋಗ ಭಾಗ್ಯ ತಿಕ್ಕೊಂಡು ಇನಿ ಗೋಪಾಲಕೃಷ್ಣ ರಂಜ ತೆರೆಯ ಮರೆಟ್ಟು ಸಮಾಜದ ಬಗ್ಗೆ ಒಂಜಾವತ್ತು ಕಾಳಜಿನ ದೀತಿನಂಚಿನ ಮನುಷ್ಯ ಜ್ಞಾನಪಗ ಎಲ್ಲಿಯ ಪ್ರಾಯ ಶಿವಗಿರಿಡಿ ಕಲ್ತೊಂದಿತ್ತೆ ಅಪಗ 1987 ಇಸ್ವಿ ಅದು ಅಪ್ಪ ಕರೆಗೆ ರಮಣಂತೇರು ಫೋನ್ ಮಲ್ತು ಪಂಡೇರಿಗೆ ಇಂಚ ನಮ್ಮ ಅವಳು ಉಳ್ಳೇರು ಇಂಚ ಆರೇನ ಅವಳು ನಾಡು ಬತ್ತಿಯರು ಶಿವಗಿರಿ ಹೊತ್ತದು ರೂಮುಗುಲೆ ತಂದು ಹೋದು ಒಂದು 2-3 ಗಂಟೆ ಎಂಗ್ಲುಕ್ಲೋ ಒಂದು ಪಾತೇರಿಯ ಅವು ಅರ್ನ ಪ್ರಥಮ ಭೇಟಿ ಅವಾಗ ಎಂಗೆ 18 ವರ್ಷ ಆಣೆ ಹಿಡ್ದು ಮುರಾಣಿ ರಮಣತೇರ್ನ ಬೊಜ್ಜದಾನಿ ಬಣ್ಣಗಲ ಮಸ್ತ್ ಪಾತೇರ್ದು ಪೋಯ ಆ ಸಾಧಾರಣ 37 ವರ್ಷದ ಸುದೀರ್ಘವಾಯಿನ ಎಂಕಲ್ಲಂಜಿ ಆತ್ಮೀಯ ಸಂಬಂಧ ಏಪಲೋರವರ ಫೋನ್ ಮಲ್ಪೇರು ಒಲ್ಲ ತಿಕ್ಕಂಡ ಮೆಲ್ಲ ಬತ್ತು ಪಾತೇರ್ದು ಎಂಚ ಉಲ್ಲಾರ ಕೇಂದ್ರ ಪೋಪನ ಒಂಜಿ ಆ ಒಂದು ಸವಿನಯ ಪ್ರೀತಿ ಗೌರವ ಏನಡ ಏಪ್ಪಲ ದೀದು ಎನ್ನ ಬಗ್ಗೆ ಒಂಜಿ ಕಾಳಜಿ ಇತ್ತಿನಂಚಿನ ಒಂಜಿ ಹಿರಿಯ ಸಂಬಂಧಿ ಬಂದ್ಪುನ ಆ ರೀತಿಡ್ ಏನಡ ಮಿತ್ ಗೌರವ ದೀದಿತ್ತು ಆರಣ ಜೀವಿತ ಏಪ ಪಾತೆರ್ನಾಗಲ್ಲ ಸಮಾಜದ ಬಗ್ಗೆ ಕಾಳಜಿ ಅಂಡ್ ಅರಣ ಇಂಚ ವೈಯಕ್ತಿಕವಾದ ತೂನಾಗ ಅರಣ ವ್ಯವಹಾರ ತೂನಾಗ ಅರೆಗೆ ಸಮಾಜದ ಬಗ್ಗೆ ಆತ ಕಾಳಜಿ ಉಂಡಂದು ಏರ್ಲಪ್ಪನೇರು ಅಂಡ್ ಪಾತೆರ್ನಾಗ ಮಾತ್ರ ಗೊತ್ತು ಸಮಾಜದ ಬಗ್ಗೆ ಕಾಳಜಿದಾದ ಒವೇ ಒಂಜಿ ಫಂಕ್ಷನ್ ಇಪ್ಪಡೆ ಇಂಜನ ಇಪ್ಪಡೆ ಈಕೆ ತನ್ನಣಿ ಆಯ್ನ ಕೊಡುಗೆ ಕೊರ್ದು ಹಾಗೆ ಬಗ್ಗೆ ಒಂಜಿ ಎಡ್ಡೆ ಸಶಿಷನ್ ಕೊರ್ಪುನ ಒಂಜಿ ಹೃದಯ ಶ್ರೀಮಂತದ ವ್ಯಕ್ತಿ ಇಂಚಿನ ವ್ಯಕ್ತಿ ತುಲೆ ಯಾನು ಅವಲ ಶಿವಗಿರಿ ಸಮಾಧಿಡು ಒಂದೊಂದಿತ್ತೆ ಅಪಗ ಕುಸುಮ ಕರ್ಪೋನ್ ಮಲ್ತೇರು ಅರ್ ತೀರ್ಪೋಯರು ಅಪಗ ನೀ ಗುರುಕುಲ್ಡ ಪ್ರಾರ್ಥನೆ ಮಲ್ತೆ ನನ್ನ ಜೊತೆ ಅಂಡ ಸಾಧ್ಯ ಅಂಡ ಇನ್ನಿತ ದಿನಕ್ಕೂ ಬರ್ಪೆ ಅಂದ್ಮಂಡು ದಾದನ ಒಂಜಿ ಯೋಗ ಅಂಚ ಕೋಡೆದ ದಿನಟ್ಟು ಊರಿಗೂ ಬತ್ತದೀನಿ ಅರ್ನ ಒಂಜಿ ಆ ಚೈತ್ರ ಯಾತ್ರೆದ ಇನಿ ದಿನೊಟ್ಟು ಭಾಗವಹಿಸೋಡೆ ಪಂಪಣ ಒಂಜಿ ರಾದೆಡು ಬೈದ ಅರ್ನ ಒಂಜಿ ನಿಖಿಲ್ ಸ್ಯಾಟಿಸ್ಫ್ಯಾಕ್ಷನ್ ಕುಟುಂಬ ದಯಪಂಡಾರು ಪಣಿಯರಂಡು ಇಂಕ ದಾಲ ಹೋಯ್ ಒಂಜಿ ಇರುತ್ತದ ಟೆನ್ಷನ್ ಇಜ್ಜಿ ಜೋಕುಲ್ ಪೂರ ಸಟ್ಲಾತೇರು ನನ್ನ ಏತು ದಿನ ಭಗವಂತೆ ಈ ಅವಕಾಶ ಕೊರ್ಪೆನ ಹತ್ತಿನ ಉಂಟು ನೋಡು ಅರೊಂಜಿ 2-3 ಸರ್ತಿ ಪಂತಿನ ಪಾತೆರು ಅವರ ಪರಿಪೂರ್ಣ ಜೀವಿತ ಮಾತೆರೆಗೆ ತಿಕ್ಕು ಕೆಲವು ವ್ಯಕ್ತಿರೆಗೆ ತಿಕ್ಕು ಜೋಕುಲು ಸೆಟಪ್ ಆಂಡ ಕುಟುಂಬ ನೆಮ್ಮದಿ ಇತ್ತಂಡ ಜೋಕುಲು ಸೆಟಪ್ ಆಬುಜೇರು ಅಂಡ ಇನಿ ಅರ್ನ ಪರಿಪೂರ್ಣ ಆ ಜೀವನ ಯಾತ್ರೆಡಿನಿ ಅಂತಿಮ ನಮನ ಸಲ್ಲಿಸುವನ ಗಳಿಗೆ ನಮ್ಮ ಮಾತೆರ್ಲ ಅರ್ನ ಆತ್ಮಗೂ ಶಾಂತಿ ದಿಕ್ಕಡು ಈ ಊರುಡೆ ಪುಟ್ಟದು ಈ ಸಂಸ್ಥೆಡೆ ಕುಡವಂಜಿ ಸೇವೆಗೆ ಆದು ಬರ್ಪಣಂಚಿನ ಯೋಗ ಭಾಗ್ಯ ಕೊರಡು ದಯಗ ಪಂಡ ಅರ್ನ ಜೀವ ಕೊಲ್ಯ ಬಿಲ್ಲವ ಸಂಘ ಪಂಡ ಅರ್ನ ಒಂಜಿ ಜೀವದ ಒಂದು ಅಂಚ ಯಾನ್ ಪ್ರಾರ್ಥನೆ ಅಲ್ಪಣು ನನ್ನೊಂಜಿ ಜನ್ಮಡ್ಲು ಆರು ಬತದು ಈ ಸಂಘದ ಒಂಜಿ ಕಾರ್ಯಕರ್ತೆ ಆದ ಬೆಲೆಪನಂಚಿನ ಯೋಗ ಭಾಗ್ಯ
ಭಗವಂತೆ ಅನುಗ್ರಹಿಸಾಡು. ಅರ್ನ ಕುಟುಂಬಗೂ ಎಡ್ಡೆಪ್ಪನು ಕೊರಡು ಅರ್ನ ಜೀವನ ಶೈಲಿ ಎಂಚೆತ್ತಿನ ಇನ್ನು ಜೋಕುಲ್ಲ ಅಂಚೆನೆ ನಡಪಾದು ಕೊನಪುನಂಚಿನ ಯೋಗ ಭಾಗ್ಯ ಅಕ್ಲೆಗಳ ಕೊರಡು ಅರ್ನ ಆತ್ಮಗೂ ಶಾಂತಿನ ಕೋರೊಂದು ನಾರಾಯಣ ಗುರುನ ಅನುಗ್ರಹ ಸದಾ ಕುಟುಂಬದ ಮಿತ್ತು ಇಪ್ಪಡು ನಿಕ್ಲೆಗೆ ಮಾತೆರೆಗಲ ಎಡ್ಡೆಪ್ಪುನು ಪ್ರಾರ್ಥನೆ ಮಲ್ತೊಂದು ಎನ್ನೆರಡು ಪಾತೆರ ಮುಗಿಪ್ಪೆ. ಓಂ ಶಾಂತಿ ಶಾಂತಿ ಶಾಂತಿ. ನಮ್ಮನ್ನು ಅಗಲ್ದ ಪೋಯಿನಂಚಿಂತನ ಪುಣ್ಯಾತ್ಮೇರು ದಿವಂಗತ ಗೋಪಾಲಕೃಷ್ಣ ಸೋಮೇಶ್ವರ ಮೇರೆಗೆ ನುಡಿ ನಮ್ಮನನ್ನು ಸಂದಾಯಿತ ಮಲ್ತನಂಚಿಂತನ ಆರ್ಯ ಈಡಿಗ ಮಹಾಸಂಸ್ಥಾನಂ ರೇಣುಕಾಪೀಠಂ ಸೋಲೂರು ಮಠದ ಮಠಾಧಿಪತಿ ಆಯ್ನಂಚಿಂತನ ಶ್ರೀ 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 ವಿಖ್ಯಾತಾನಂದ ಸ್ವಾಮೀಜಿ ಇರೆಗ್ ಸೊಲ್ಮೆಲೆನ ಕುಟುಂಬ ಅಂಚನೆ ಮಾತೆರ್ನಲ ಪರವಾದಿ ಪೊರ್ತುಡು ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ಸೇರ್ದಿಂಚಿ ಈ ಒಂಜಿ ಗಳಿಗೆಡು ನಮನ್ ಅಗಲ್ದ ಪೋಯಿನಂಚಿಂತನ ದಿವಂಗತ ಗೋಪಾಲಕೃಷ್ಣ ಸೋಮೇಶ್ವರನ ಆತ್ಮಗ ಆ ಭಗವಂತೆ ಚಿರ ಶಾಂತಿನ ಅನುಗ್ರಹ ಮಲ್ಪಡ್ಬಣದು ಒಂಜಿ ಗಳಿಗೆದ ಪ್ರಾರ್ಥನೆಯನ್ನು ಮಾತೆರ್ನ ಲಕ್ಕದು ಅಂತದು ಸಂದಾಯ್ತ ಮಲ್ತೊಂದ. ಪರಿಸರದ ಪ್ರಮುಖರು ಗಣ್ಯರು ಪಾಲ್ಪಡೆದು ಗೋಪಾಲಕೃಷ್ಣರನ ಭಾವಚಿತ್ರಗ ಪುಷ್ಪ ನಮನ ಸಂದಾಯರು. ಕೊಲ್ಲೆ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ಅಧ್ಯಕ್ಷರು, ಬಿಲ್ಲವ ಸೇವಾ ಸಮಾಜದ ಅಧ್ಯಕ್ಷರು, ಯುವ ವಾಹಿನಿ ಬೊಕ್ಕ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಬೊಕ್ಕ ಗೋಪಾಲಕೃಷ್ಣರನ ಚೋಕ್ಲು ಇಲ್ಲದಕ್ಲು ಕಾರ್ಯಕ್ರಮದ ಮುತಾಲಿಕೆಡಿದ್ದಾರೆ.
you